ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/4/28 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಯೋಗರ್ದೆ ಆತ್ಮರೂಪನ ಪಾಪ ರೂಪನ ಬಾಬರದು ಪೂರ್ಣ ಆಸ್ತಿಕೊಂಡು ಐನದವರ ಏತು ಸಾಧ್ಯನಾಥ ಯೋಗ ಬಲವನ್ನು ಜಾಸ್ತಿ ಮಾಡ್ತೀವಿ. ಪ್ರಶ್ನೆ: ದೇವಿ ದೇವತೆಗಳ ಕರ್ಮ ಶ್ರೇಷ್ಠವಾದಿತ್ತಂದ್ರೆ ಈತೆ ಕರ್ಮ ಭ್ರಷ್ಟ ಆದಂಡು ದಯಗೆ. ಉತ್ತರ: ದಯಪಂಡ ತಮ್ಮ ಅಸಲಿ ಧರ್ಮವನ್ನು ಮರೆತು ಗೊತ್ತಿರು. ಧರ್ಮವನ್ನು ಮರೆತಿದ್ದು ಬೋಧುಪನ ಕಾರಣ ಅವು ಕರ್ಮವನ್ನು ಮಲ್ತಂಡಲ್ಲ ಅವು ಭ್ರಷ್ಟ ಆಗ್ತದೆ. ಬಾಬಾ ಇತ್ತೆ ನೀಗ್ಲಿಗೆ ಸತ್ಯ ಧರ್ಮದ ಪರಿಚಯವನ್ನು ಕೊಡ್ತೇವೆ. ಜೊತೆಗೆ ಪ್ರಪಂಚದ ಇತಿಹಾಸ ಭೂಗೋಳವನ್ನು ತಿಳಿಪರು. ಒಯ್ನು ನೀಗ್ಲು ಮಾತೆರಗಳ ತಿರುಪಾಡಾಕೊಂಡು ಬಾಬನ ಸತ್ಯ ಪರಿಚಯವನ್ನು ಕೊಡಾಕೊಂಡು. ಗೀತೆ: ಮೋನಿನ ತೂವನ್ನ ಪ್ರಾಣಿ. ಓಂ ಶಾಂತಿ. ನೀನು ಏರಿಗೆ ಬಂಡೇರು ಬಾಬಾ ಜೋಕ್ಲಿ ಬಂಡೇರು. ಆ ಜೋಕ್ಲು ಪತ್ತಿತ್ತೆರಡು ಪಾವನ ಅಂಗಲಿರೋ ಆಕಳಿಗೆ ಪಂಪೇರು. ಜೋಕ್ಲು ತೆರೆಯುಂದೇರು ಈಗಲೂ ಭಾರತವಾಸಿಗಳು ದೇವಿ ದೇವತೆ ಆಗಿದ್ದಾರೆ. ಇತ್ತೆ 84 ಜನ್ಮದ ಚಕ್ರವನ್ನು ತಿರುಗಿದ ಸತೋ ಪ್ರಧಾನ ಇದ್ದು ಇತ್ತೆ ಸತೋ ರಜೋ ತಮೋ ಪ್ರಧಾನ ಆಗಲು ಪತ್ತಿತೀರನ ಪಾವನ ಮಲ್ಪುನಂಚಿನ ಊರಿ ಬಾಬಾ ಪನ್ಪೇರು. ನಿಗ್ಲ ಹೃದಯಕ್ಕೇನುಲ್ಲೆ ಯಾನು ಓಡಿಮುಟ್ಟ ಪುಣ್ಯಾತ್ಮ ಆದುರ್ಲೆ. ನಿಗ್ಲು ಸತೋ ಪ್ರಧಾನ ಪವಿತ್ರ ಆತ್ಮ ಆದುಲ್ಲರು ಸುರುಸುರುಕು ನಿಗ್ಲಿನ ದೇವಿ ದೇವತೆಗಳು ಬಂದು ಎತ್ತಬೇಕು. ಒಯ್ನು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಬಂದು ಲೆತನೊಂದಿರು. ಇತ್ತೆ ಒಬ್ಬ ಭಾರತವಾಸಿ ಅಕ್ಲೇನು ದೇವಿ ದೇವತಾ ಧರ್ಮದಕ್ಕಳು ಬಂದು ಬನವಂಚರು. ಹಿಂದೂ ಧರ್ಮ ಪಂಪು ನಾವು ಓಲ ಇಚ್ಚಿ ಆಂಡ ಪತಿರಾದುಪನ ಕಾರಣ ನಿಕ್ಲು ದೇವತೆಗಳು ಬಂದು ಲೆತನುಚರು. ಸತ್ಯವು ಕೊಟ್ಟು ದೇವತೆಗಳು ಪವಿತ್ರವಾಗಿರ್ತಾರೆ. ಪವಿತ್ರ ಪ್ರವೃತ್ತಿ ಮಾರ್ಗ ಇರ್ತೇನೆ. ಯಥಾ ರಾಜ ರಾಣಿ ತಥಾ ಪ್ರಜೆಗಳಾದಿದ್ದರು. ಭಾರತವಾಸಿಗಳಿಗೆ ಬಾಬಾ ನೆನಪು ಕನಪವು ನಿಗ್ಲು ಪವಿತ್ರ ಪ್ರವೃತ್ತಿ ಮಾರ್ಗದಕ್ಕಳು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಕಳಾಗುತ್ತೀರು. ಐನು ಸ್ವರ್ಗ ಬಂದು ಕನ್ನಡಾಗುತ್ತದೆ. ಅಲ್ಪ ಒಂಜಿ ಧರ್ಮ ಇತ್ತಂದು ಸುರತ ನಂಬರ್ದ ಮಹಾರಾಜ ಮಹಾರಾಣಿ ಲಕ್ಷ್ಮೀನಾರಾಯಣರಾದಿದ್ದರು. ಅಕ್ಲ ವಂಶ ಇತ್ತಂದು ಭಾರತ ಮಸ್ತ್ ಸಂಪತ್ಭರಿತವಾಗಿತ್ತಂದು. ಅವು ಸತ್ಯೋಗ ಇತ್ತಂದು 5 ಒಕ್ಕ ತ್ರೇತರ್ಲ ಸಹ ಪೂಜ್ಯ ದೇವಿ ದೇವತೆಗಳನ್ನ ಅತ್ತನ್ನ ಕ್ಷತ್ರಿಯರು ಬಂದು ಲೆಪ್ಪಡುತ್ತಾನೆ. ಅಲ್ಪ ಲಕ್ಷ್ಮೀನಾರಾಯಣನ ರಾಜ್ಯ, ಅಲ್ಪ ಸೀತಾ ರಾಮ್ಯರ್ನ ರಾಜ್ಯ, ಅಲ್ಪ ವಂಶಾವಳಿ ನಡತಂದು ಇಂಚ ಕ್ರಿಶ್ಚಿಯನ್ನೆರಡ 2 ಫಸ್ಟ್ ಸೆಕೆಂಡ್ ಅವೇ ರೀತಿ ಭಾರತದೊಡ್ಲ ನಡಪಂಡು. 5,000 ವರ್ಷದ ಪಾತ್ರ ಬಂಡ 5,000 ವರ್ಷದ ಸ್ವರೂಪ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂಡ. ಅಕ್ಲಿಗೆ ರಾಜ್ಯ ಏಪ ಎಂಚ ದಿಕ್ಕನು ಬಂದು ಏರಗ್ಲ ಗೊತ್ತಿಸಿ ಅವೇ ಸೂರ್ಯವಂಶಿ ಕೂಡ ಚಂದ್ರವಂಶ ಗೊತ್ತೇರು. ತೇಬಂಡ ಪುನರ್ಜನ್ಮವನ್ನು ದೆತ್ತನೊಂದು ಚಪ್ಪಡ. ಈ ಭಾರತದ ಇತಿಹಾಸ ಭೂಗೋಳ ಏರಗ್ಲ ತಿರುಗಿಸಿ ರಚಯಿತ ಬಾಬಾ ಪಂಡ ಅವಶ್ಯವಾದ ಸತ್ಯೋಗ ಹೊಸ ಪ್ರಪಂಚದ ರಚನೆ ಹೊಂದಿರುವುದು. ಬಾಬಾ ತೆರಿಪವರು ಇನಿಕ 5,000 ವರ್ಷದ ಪಿರವನ್ನು ಸ್ವರ್ಗೋಡಿದ್ದರು. ಈ ಭಾರತ ಸ್ವರ್ಗವಾದಿತ್ತು, ನಿತ್ಯ ನರಕವಾದ. ಈ ಪ್ರಪಂಚದಕ್ಲೆಗಂತೂ ಪ್ರಪಂಚದ ಇತಿಹಾಸ ಭೂಗೋಳದ ಬಗ್ಗೆ ತಿಳಿದಿಚ್ಚಿ ಅಕ್ಲೆಗಂತೂ ಅಪೂರ್ಣವಾಯಿನ ಕಡೆತ ಅರ್ಥ ಇತಿಹಾಸ ಗೊತ್ತುಂಟು. ಸತ್ಯುಗ ತ್ರೇತದ ಇತಿಹಾಸ ಭೂಗೋಳ ಏರೆಗ್ಲ ಗೊತ್ತಿಚ್ಚಿ. ಋಷಿ ಮುನಿಕುಲ ಸಹ ಪಣನಿತ್ಯರು ಎಂಕ್ಲಿಗೆ ರಚಯಿತ ರಚನೆದ ಆದಿ ಮಧ್ಯ ಗೊತ್ತಿಚ್ಚಿ ಬಂದು ತೆರೆಯೊಂಡ್ರ ಇಂಚ ಸಾಧ್ಯ. ಬಾಬಾ ಕುಳಿದು ನಿಕ್ಲಿಗೆ ತೆರಿಪವಿರು. ಶಿವ ಬಾಬಾ ಭಾರತಡೆ ದಿವ್ಯವೈನ ಜನ್ಮವನ್ನು ತಂದರು. ಮುಲ್ಪನೆ ಶಿವ ಜಯಂತಿಲ ಹಾಕೊಂಡು ಶಿವ ಜಯಂತಿದು ಒಕ್ಕ ಗೀತೆ ಜಯಂತಿ ಹಾಕೊಂಡು 5 ಒಕ್ಕ ಜೊತೆ ಇಟ್ಲ ಆಗುದು ಆಡ ಈ ಶಿವ ಜಯಂತಿ ಏಪ ಅಂದ್ರೆ ಈ ರಹಸ್ಯ ಭಾರತವಾಸಿ ತಿಳಿಯುತ್ತೆ. ಬುದ್ಧ ಜಯಂತಿ ಕ್ರೈಸ್ತ ಜಯಂತಿ ಏಪ ಅಂಡು ಬಂದು ಬೇತಿ ಧರ್ಮದ ತಕ್ಷಣ ತಿಳಿದು ಶಿವ ಜಯಂತಿಯ ಪಾಂಡು ಬಂದು ಹೂವಿ ಭಾರತವಾಸಿನ ಕೇಂದ್ರ ಇರ್ಲದೆ ಸಾಧ್ಯ. ಭಾರತಡೆ ಶಿವ ಬರ್ತದು ಹೆಚ್ಚಿನ ಮಂತ್ರಿಯರು ಬಂದು ಎರಗಲು ಗೊತ್ತಿಚ್ಚಿ. ಶಿವ ಮಾತ ಆತ್ಮದ ಅಪ್ಪಾದುಳ್ಳರು ಆತ್ಮ ವಿನಾಶಿಯಾದೊಂದು ಆತ್ಮನ ಶರೀರ ಬುದ್ಧಿ ನನಜನಿದೆ ತಂದು
ಇನ್ನು 84 ಜನ್ಮದ ಚಕ್ರವಾದನ್ನು ಶಾಸ್ತ್ರದಂತೆ 84 ಲಕ್ಷ ಜನ್ಮಗಳು ಬಂದು ಸುಳ್ಳು ಮಾಡಿ ಗೊತ್ತಿರು ಬಾಬಾದ ಸತ್ಯವೈನ ಪಾತ್ರವನ್ನು ತಿಳಿಪೇರು ಬಾಬನ ಬುದಿಯದ ಏರ್ಲ ರಚಯಿತ ರಚನೆದ ಬಗ್ಗೆ ಸುಳ್ಳುನೇ ಪಂಪೇರು ದೇಪಂಡಿಂದು ಮಾಯದ ರಾಜ್ಯ ಆದುಂಡು ಸುರುಕು ನಿಗ್ಲು ಮಾತೆಲ್ಲ ಪಾರಸ ಬುದ್ಧಿ ದಕ್ಕಲಾದಿದ್ದರು ಭಾರತ ವಜ್ರ ಸಮಾನ ಆದಿತ್ತನು ಬಂಗಾರ ವಜ್ರ ವೈಡೂರಿದ ಮಹಾಲಿತ್ತನು ಬಾಬಾ ಕುಳಿದು ರಚಯಿತ ಬಕ ರಚನೆದ ಆದಿ ಮಧ್ಯ ಅಂತ್ಯ ರಹಸ್ಯ ಅಂತೇಳಿ ಪಂಡ ಇತಿಹಾಸ ಭೂಗೋಳ ತಿಳಿಪೇರು ಭಾರತವಾಸಿಲಿಗೆ ಎಂದು ಗೊತ್ತಿಚ್ಚಿ ಎಂಗ್ಲು ಸುರುಸುರುಕು ದೇವತೆ ಆದಿತ್ತ ಇತ್ತ ಪತಿತ ಕಂಗಾಲಿರ ಅಧರ್ಮಿಯಾದುಲ್ಲ ಎಂಗ್ಲ ಧರ್ಮನು ಮರೆತು ಗೊತ್ತಾ ಪಂದು ಇಂದು ಡ್ರಾಮಾ ಅನುಸಾರ ನಡಪಡ ಈ ಪ್ರಪಂಚದ ಇತಿಹಾಸ ಭೂಗೋಳ ಬುದ್ಧಿ ಡುಪ್ಪಡ ಶ್ರೇಷ್ಠಾತಿ ಶ್ರೇಷ್ಠವೈನ ಮಹತ್ ಆತ್ಮದಪ್ಪ ಮೂಲವತನ ಡುಪ್ಪೇರು ಐದು ಒಕ್ಕ ಸೂಕ್ಷ್ಮತನ ಡುಪ್ಪೇರು ಇಂದು ಸ್ಥೂಲವತನ ಆದಳು ಸೂಕ್ಷ್ಮವತನುಡು ಬ್ರಹ್ಮ ವಿಷ್ಣು ಶಂಕರ ಮಾತ್ರ ನೆಪ್ಪೇರು ಅಕ್ಲ ಓವಿ ಇತಿಹಾಸ ಭೂಗೋಳ ಹೆಚ್ಚಿ ಇಂದು ಮೂಜಿ ಲೋಕಲಾದುಂಡು ಭಗವಂತೆ ಒರಿಯಾದುಳ್ಳೇರು ಆನ ರಚನೆ ಒಂಜೆ ಆದುಂಡು ಆ ಚಕ್ರ ತಿರ್ಗೊಂದೆಪ್ಪುಂಡು ಸತ್ಯಯುಗದ್ದು ತ್ರೇತೋರ್ದು ಬೊಕ್ಕ ದ್ವಾಪರ ಕಲಿಯುಗರು ಬರಡೆಪ್ಪುಂಡು 84 ಜನ್ಮದ ಲೆಕ್ಕ ಬರುತ್ತೆ ಇಂದು ಏರೆಗಳ ಗೊತ್ತಿಚ್ಚು ಇಂದು ಹೂವಿ ಶಾಸ್ತ್ರ ಇಚ್ಚಿ 84 ಜನ್ಮದ ಪಾತ್ರ ನಿಖಿಲ್ ಜೋಕುಲಿ ಅಭಿನಯ ಮಾಡ್ತಾರೆ ಬಾಬಾ ಅಂತೂ ಈ ಚಕ್ರೋಡು ಬರ್ಪಣೆ ಇಚ್ಚಿ ಜೋಕುಲು ಪಾವನೆ ಇರ್ತು ಪತಿತಾದಿಲ್ಲ ಆಯ್ನಿದ್ದವರನ್ನ ಲೆಪ್ಪೇರು ಬಾಬಾ ಬತ್ತದ ಎಂಕ್ಲೇನು ಕೂಡ ಪಾವನಾದ ಮಲ್ಪಿ ರಾವಣ ರಾಜ್ಯಡು ಮಾತ್ರ ದುಃಖಿಯಾದಲ್ಲಿರು ಅಕ್ಲೇನು ಕೂಡ ಮುಕ್ತಾದ ಮಲ್ತದ ರಾಮ ರಾಜ್ಯಗಳು ಎತ್ತಂದು ಕೋಲೆ ಬಂದು ಓರಿಯನೇ ಮಾತ್ರ ಲೆಪ್ಪೇರು ಅರ್ಧಕಲ್ಪ ರಾಮರಾಜ್ಯ ಅರ್ಧಕಲ್ಪ ರಾವಣ ರಾಜ್ಯ ಆದಂದು ಭಾರತವಾಸಿಲು ಏರು ಪಾವನಾದಲ್ಲಿರೋ ಅಕುಲೆ ಪತಿತಾದಲ್ಲಿರು ವಾಮ ಮಾರ್ಗಡು ಪೋಪನೆರದವರನ್ನೇ ಪತಿತಾದುಪ್ಪು ನಾವು ಶುರುವಾಪುಂಡು ಭಕ್ತಿ ಮಾರ್ಗ ಶುರುವಾಪುಂಡು ಇತ್ತ ನಿಖುಲು ಜೋಕ್ಲಿಗೆ ಜ್ಞಾನವನ್ನು ತೆರಿಪೋಡಾಪುಂಡು ಇಂದೆರದು ಅರ್ಧಕಲ್ಪ 25 ಜನ್ಮಲಿಗೆ ಸುಖದ ಆಸ್ತಿಯನ್ನು ಪಡೆಯುವುದು ಅರ್ಧಕಲ್ಪ ಜ್ಞಾನದ ಪ್ರಾರಬ್ಧ ನಡಪುಂಡು 5 ಒಕ್ಕ ರಾವಣ ರಾಜ್ಯ ಹಾಕೊಂಡು ತೀರ್ಥ ಜಪ್ಪು ನಾವು ಶುರುವಾಪುಂಡು ನಿಖುಲು ದೈವಿ ರಾಜ್ಯರುಳ್ಳರು 5 ಒಕ್ಕ ಇತ್ತೆ ಅಸುರಿ ರಾಜ್ಯರು ಬೈದರು ನೇನೆ ನರಕವನ್ನು ಲೆಪ್ಪಡಾಪನು ನಿಖಲು ಸ್ವರ್ಗಡುತ್ತಾರೆ 5 ಒಕ್ಕ 84 ಜನ್ಮನ ಮುಕ್ತಿ ತಂದು ಇತ್ತೆ ನರಕೊಡುಳ್ಳರು ಅವು ಸುಖಧಾಮಾದಿತ್ತನು ಇದು ದುಃಖಧಾಮ 100% ದಿವಾಳಿಯಾದಂದು 84 ಜನ್ಮದ ಚಕ್ರವನ್ನು ತಿರುಗೊಂಡು ಹೂವೇ ಭಾರತವಾಸಿಲು ಪೂಜ್ಯರಿದ ಪೂಜಾರಿಯಾದುಳ್ಳರು ಇಂದಕ್ಕೆ ಪ್ರಪಂಚದ ಇತಿಹಾಸ ಭೂಗೋಳ ಬಂದು ಪನಡ ಇದು ನಿಖಲು ಮಾತ್ರ ಭಾರತವಾಸಿಯನ್ನ ಚಕ್ರವಾದ ಬೇತೆ ಧರ್ಮದ 84 ಜನ್ಮವನ್ನು ತೆಕ್ಕೊಂಡರು ಅಕಲು ಸತ್ಯೋಗುಟ್ಟು ಪೂಜೆರು ಸತ್ಯೋಗ ತ್ರೇತೋಡು ಭಾರತ ನೆಪ್ಪುಂಡು ಸೂರ್ಯವಂಶಿ ಚಂದ್ರವಂಶಿ 5 ಒಕ್ಕ ವೈಶ್ಯವಂಶಿ ಶೂದ್ರವಂಶಿ ಇತನಿಗಳು ದೇವತಾ ವಂಶೀಯರೇ ಬ್ರಾಹ್ಮಣ ವಂಶೀಯರುಳ್ಳರು ಇನ್ನು ಮಾತಲ ಭಾರತದ ವರ್ಣಾಲಾಗುಂಟು ನಿಖಲು ಶಿವ ಬಾಬರದ ಆಸ್ತಿಯಿಂದ ತಂದ್ರೆ ಬ್ರಾಹ್ಮಣ ಆಗುತ್ತಾರೆ 5,000 ವರ್ಷದ ಪಿರೋದ ಅಂಚೆನೆ ನಿಖಲಿಗೆ ಬಾಬಾ ಓದೊಂದು ಕಲ್ಪಕಲ್ಪಲ ನಿಖಲು ಪಾವನ ಅದು ಕೂಡ ಪತಿತಾತ್ಪರು ಸುಖ ಧಾಮಡು ಕೂಡ 5 ಒಕ್ಕ ದುಃಖ ಧಾಮಡು ಬರ್ತಾರೆ ಕೂಡ ಶಾಂತಿ ಧಾಮಡು ಪೋಡಾಪುಂಡು ಓಯ್ನ ನಿರಾಕರಿ ಪ್ರಪಂಚ ಬಂದಲು ಎಪ್ಪಡಾಪುಂಡು ಆತ್ಮ ಬಂಡ ಎಂಚಿನ ಪರಮಾತ್ಮ ಬಂದ ಎಂಚಿನ ಇದು ಓವಿಯ ಮನುಷ್ಯರಿಗೆ ಗೊತ್ತಿಚ್ಚಿ ಆತ್ಮ ಒಂಜಿ ನಕ್ಷತ್ರ ರೂಪಿ ಬಿಂದು ಆದಂದು ಭೃಗುಟಿತ ಮಧ್ಯುಡು ಮೆನ್ಕೊನ್ನ ನಕ್ಷತ್ರ ಇಲ್ಲೇನ ಬಿಂದು ಬಂದು ಒಯ್ನು ದಿವ್ಯ ದೃಷ್ಟಿದು ದೂಡಾಪುಂಡು ಬಂದು ಪನುಡಾಪುಂಡು ವಾಸ್ತವ ನಕ್ಷತ್ರ ಬಂದಲ ಪನ್ಪುನ ಸರಿಚಿ ನಕ್ಷತ್ರಲ ಸಹ ಮಲ್ಲ ಆದಂದು ಮಸ್ತ್ ಮಲ್ಲ ಆದಂದು ದೂರುಡು ಪುನಃ ಕಾರಣ ಇಲ್ಲಾದ ತೋಜನು ಇಂದು ಒಂಜಿ ಉದಾಹರಣೆಗಾದ ಕೊರಡಾಪು ಎಂಚ ಮಿತ್ತು ಪುನಗ ಇಲ್ಲಿಯಾದೆ ತೋಜುಂಡೋ ಅಂಚನೆ ಆತ್ಮ ಇಲ್ಲಿಯಾದುಂಡು ಬಾಬಲ ಸಹ ಒಂಜಿ ಬಿಂದು ಸಮಾನ ಆದುಲ್ಲೇರು ಅರೆಗೆ ಸುಪ್ರೀಂ ಆತ್ಮ ಬಂದು ಪನಡಾಪು ಆರ್ನ ಮಹಿಮೆನೆ ಭಿನ್ನವಾದುಂಡು ಮನುಷ್ಯ ಶಿಷ್ಟ ಚೈತನ್ಯ ಬೀಜ ರೂಪಾದುಪ್ಪನ ಕಾರಣ ಅಲ್ಲ ಮಾತೆನಲ ಜ್ಞಾನ ಉಂಟು ಪಂಡ ಮಾತೆತ್ತಲ ಜ್ಞಾನ ಉಂಟು ಇವುಗಳ ಆತ್ಮಲೆಗಳ ಸಾಹಿತ್ಯ ಜ್ಞಾನ ತಿಕ್ಕೊಂಡು ಆತ್ಮನೇ ಜ್ಞಾನವನ್ನು ಗ್ರಹಣ ಮಾಡುವುದು ಈ ಎಲ್ಲಿಯ ಬಿಂದುಡು 84 ಜನ್ಮದ ಪಾತ್ರ ಅಡಕವಾದನು
ಅವಳ ಸಹ ಅವಿನಾಶಿಯಾದಂಡು 84 ಜನ್ಮದ ಚಕ್ರವನ್ನು ತಿರುಗೊಂಡು ಬರ್ತಾರೆ. ಇಂದಿದ್ದ ಅಂತ್ಯ ಆಯರಿಗೆ ಸಾಧ್ಯನೇ ಇಜ್ಜಿ ದೇವತೆ ಆದುಲ್ಲರು ದೈತ್ಯ ಅದು ಐದೊಕ್ಕ ದೇವತೆ ಅವಡಾಪನು ಈ ಚಕ್ರ ನಡತಂದೆ ಬರ್ಕೊಂಡು ಬಾಕಿ ಬೇತೆ ಮಾತಲ ಬೈಪ್ ಪ್ಲಾಟ್ಗಾದ್ದು ಆದುಂಡು ಇಸ್ಲಾಮಿ ಬೌದ್ಧಿ ಇಂಚಿನ ಕುಲಿಯರ್ಲ 84 ಜನ್ಮವನ್ನು ದೇತನು ಸೇರು. ಇಂದೇ ಸತ್ಯಯುಗ ಭಾರತಡು ಧಾರ್ಮಿಕ ಸಂಪತ್ಭರಿತವಾಗಿತ್ತು. 84 ಜನ್ಮನು ಪಡೆಯೊಂದು ವಿಕಾರಿಯಾದಲ್ಲಿರು. ಇಂದು ವಿಕಾರಿ ಪ್ರಪಂಚ ಆದಂದು 5,000 ವರ್ಷದ ಪಿರವಡು ಪವಿತ್ರತೆ ಶಾಂತಿ ಬೊಕ್ಕ ಸಂಪತ್ತು ಇತ್ತಂದು ಬಾಬಾ ಜೋಕ್ಲೆಗೆ ನೆನಪು ಕನಪವಿರು. ಮುಖ್ಯವಾದ ಪವಿತ್ರತೆಯಾದಂದು ಐಕಾದೆ ವಿಕಾರಿನ ನಿರ್ವಿಕಾರಿಯಾದ ಮಲ್ಪುನಾರೆ ಬಲೆ ಬಂದು ಲೆಪ್ಪಿರು. ಆರೆ ಸದ್ಗತಿ ಕೊರಪುನಾರು ಐನದವರ ಆರೆ ಸದ್ಗುರು ಆದುಲ್ಲೇರು. ನಿಗಲಿದ್ದ ಬಾಬನ ಮುಖಾಂತರ ಬೆಗ್ಗರಟು ಪ್ರಿನ್ಸ್ ತಂಡ ನಾರದ ನಾರಾಯಣ ನಾರಿದ್ದು ಲಕ್ಷ್ಮೀ ಆದುಲ್ಲರು. ನಿಗಲವು ಇಂದು ರಾಜಯೋಗ ಆದುಂಡು ಬಾಬನ ಮುಖಾಂತರ ರಾಜ್ಯ ಭಾಗ್ಯ ದಿಕ್ಕು ಆತ್ಮನೇ 84 ಜನ್ಮವನ್ನು ಪಡೆಕೊಂಡು ಆತ್ಮನೇ ಶರೀರದ ಮುಖಾಂತರ ಓದುವರು. ಶರೀರ ಓದುಜಿ ಆತ್ಮ ಸಂಸ್ಕಾರವನ್ನು ದೇತಂದು ಹೋಗುವುದು. ಆತ್ಮ ಈ ಶರೀರದ ಮೂಲಕ ಓದುವೆ ಬಂದು ಬಂತದೆ. ಇಂದಕ್ಕೆ ದೇಹಿ ಅಭಿಮಾನಿ ಬಂದು ಬಂದ ಆತ್ಮ ಶರೀರದ ಭಿನ್ನ ಅಂಡ ಓವೆ ಕೆಲಸ ಬರುತ್ತದೆ. ಇತ್ಯಾನ್ ಪುಣ್ಯಾತ್ಮ ಅವನದುಲ್ಲೆ ಆತ್ಮನೇ ಬಂದ್ಕೊಂಡು ಮನುಷ್ಯರ ದೇಹಾಭಿಮಾನ ಬರ್ತದೆ. ಆನಿಂದ ಮಲ್ಪೆ ಬಂದು ಬಂತೇರು ಈತನಿಗಲೇ ತಿಳಿದ ಎಂಗ್ಳು ಮಾತಿರಲ್ಲ ಆತ್ಮ ಆದುಲ್ಲ ಇಂದು ನಮ್ಮಲ್ಲ ಶರೀರವಾದಂದು ಏನಾತ್ಮ ಪರಮಾತ್ಮರ್ದು ಓದೊಂದುಲ್ಲೇ ಬಂದು ಬಂತು ಏನನೇ ನೆನಪು ಮನ್ಪಲೆ ಬಂದು ಬಾಬಾ ಬಂತೇರು. ನಿಗ್ಲು ಬಂಗಾರದ ಕೊಟ್ಟು ಸತೋ ಪ್ರಧಾನ ಆದಿತ್ತ ರೈತ ಬೊಕ್ಕ ನಿಗ್ಲಿಡ ಪಾಪ ಬೆರಿಕೆಯಾದಂದು ಪಾಪ ಬತ್ತೊಂದು ನಿಗ್ಲು ಪಾವನ ಇರದು ಪತಿತಾದುಲ್ಲರು ಐನದವರ ಕೂಡ ಪಾವನ ಅವಡಾಪನು ಪನ್ಪೇರು ಪತಿತ ಪಾವನ ಬಲೆ ಬತ್ತದು ಇಂಗ್ಲ ಮಾತಿರಲ್ಲ ಪಾವನ ಮನ್ಪಲೆ ಬಂದು ಲೆಪ್ಪಿರು. ಐನದವರ ಬಾಬಾ ಸಲಹೆ ಕೊರುಪಿರು. ಹೇ ಪತಿತ ಆತ್ಮ ಏನನ್ನು ನೆನಪು ಮನ್ಪುದವರ ನಿನ್ನ ಒಪ್ಪುನಂಚಿನ ಪಾಪ ಬುರ್ದು ಹೋಗ್ಕೊಂಡು ఒకని ఈ పావనాప పందు బాబా సలహೆ ಕೊರ್ಪಿರು. ಇಂದೇಕು ಪ್ರಾಚೀನ ಯೋಗ ಬಂದು ಲೆಪ್ಪಡ ಈ ನೆನಪು ಬಂಡ ಯೋಗಾಗ್ನಿರ್ದು ಪಾಪ ಭಸ್ಮ ಆಪುಂಡು ಮೂಲ ಪಾತೆರಾದಂದು ಪತಿತೇರದು ಪಾವನ ಆಪುಂಡು. ಸಾಧು ಸಂತರು ಮಾತೆರಲ ಸಹ ಪತಿತಾದುಲ್ಲಿರು. ಏನನ್ನು ಊರಿಗೆಯನ್ನು ನೆನಪು ಮಲ್ಪುನನೆ ಪಾವನ ಮಂತ್ರಗಾದು ಉಪಾಯ ಆದಂದು ಪಂದು ಬಾಬಾ ತೆರಿಪವೆ. ಈ ಅಂತಿಮ ಜನ್ಮಡು ಪವಿತ್ರ ಅದು ಯಾನ್ ನಿಕ್ಲ ಮಾತೆರ್ನ ಪ್ರಿಯ ಅದು ಐನದವರ ಪರೊಂದು ತಿನ್ನೊಂದು ನಡತೊಂದು ಏನ ನೊರಿಯ ನೆನಪು ಮನ್ಪುಲೆ ಯಾನ್ ನಿಕ್ಲ ಮಾತೆರ್ಲ ಪಾವನ ಮನ್ಪೆ ಐದೊಕ ನಿಕ್ಲು ಮಾತೆರ್ಲ ಪತಿತಾದಿತ್ತರು ನಿಕ್ಲು ಮಾತೆರ್ಲ ಭಕ್ತರು ಎನ್ನ ಪ್ರಿಯತಮೆಯಾದುಲ್ಲರು ಕರ್ಮಲ್ನ ಭಲೆ ಮನ್ಪುಲೆ ಪಂದು ಪ್ರಿಯತಮೆ ಪನ್ಪೇರು. ಬುದ್ಧಿರ್ದು ಏನನ್ನು ನೆನಪು ಅಂತಡ ವಿಕರ್ಮ ವಿನಾಶ ಆಪುಂಡು. ಇಂದೆಟ್ಟೆ ಪರಿಶ್ರಮ ಉಂಡು ಐನದವರ ಆಸ್ತಿನ ಪಡೆಯರೆ ಬಾಬನು ನೆನಪು ಮನ್ಪಡುತ್ತೆ. ಏರು ಹೆಚ್ಚಾದ ನೆನಪು ಮಲ್ಪರೋ ಆಕಳಿಗೆ ಹೆಚ್ಚಿನ ಆಸ್ತಿ ದಿಕ್ಕು. ಇದು ನೆನಪದ ಯಾತ್ರೆ. ಈ ರೇತ ನೆನಪು ಮಲ್ಪರು ಆಕಳಿ ಪಾವನಾದು ಎನ್ನ ಕೆಕ್ಕಿಲ್ದ ಹಾರಾಪೇರು. ನಿರಾಕಾರಿ ಪ್ರಪಂಚಡು ಮಾತಾತ್ಮದ ಒಂಜಿ ವೃಕ್ಷ ಮಂತದಂದು ಐ ನಿರಾಕಾರಿ ವೃಕ್ಷ ಪಂದಲು ಎಪ್ಪಡಾಪುನಿದು ಸಾಕಾರಿ ವೃಕ್ಷವಾದಂಡು ನಿರಾಕಾರಿ ಪ್ರಪಂಚದ್ದು ಮಾತಿರ್ಲ ನಂಬರ್ವಾರು ಅದು ಬರುಡು ಬರಂದು ಉಪ್ಪಿರು ವೃಕ್ಷ ಏತು ಮಲ್ಲ ಅದುಂಡು ಆತ್ಮ ಮುಲ್ಪ ಅಭಿನಯ ಮಲ್ಪೆರೆ ಬರ್ಪುಂಡು ಏರು ಮಾತ ಆತ್ಮಗಳಿರೋ ಮಾತ ಆತ್ಮ ಡ್ರಾಮಡು ಪಾತ್ರಧಾರಿ ಅದುಂಡು ಆತ್ಮ ಅವಿನಾಶಿ ಅದುಂಡು ಇಂದೆಟುಪ್ಪು ನಂಚಿನ ಪಾತ್ರಲ್ಲ ಸಹ ಅವಿನಾಶಿ ಅದುಂಡು ಡ್ರಾಮ ಏಪ ಮಲ್ತಿದ್ದೀರು ಬಂದು ಬಂದ್ರೆ ಅತನ ಕೇಂದ್ರ ಸಾಧ್ಯ ಇದು ನಡತಂದೆ ಉಪ್ಪುಂಡು ಸುರುಸುರುಕು ಭಾರತವಾಸಿಲು ಸುಕೊಟ್ಟಿದ್ದೀರು 5 ಒಕ್ಕ ದುಃಖೊಡು ಬತ್ತರು ಕೂಡ ಶಾಂತಿಧಾಮಗೂ ಹೋಗೋದು ಬಾಬಾ 5 ಒಕ್ಕ ಸುಖಧಾಮಗೂ ಕಡಪುಡಿದ್ದು ಕೊಡಪರು. ಬಾಬಾ ರಾಜಧಾನಿ ಸ್ಥಾಪನೆ ಮಂತೊಂದುಲ್ಲಿರು ಐನದವರ ಐಟ್ ಈ ರೀತಿ ಪುರುಷಾರ್ಥ ಮಲ್ಪಿರೋ ಆತು ಶ್ರೇಷ್ಠ ಪದವಿಯನ್ನು ಪಡಿಪಿರು. ಇಂದೆಟ್ಟು ಪುರುಷಾರ್ಥದ ಅನುಸಾರ ರಾಜ್ಯ ಭಾಗ್ಯನು ಪಡಿಪಿರು.
ಸತ್ಯಗೊಟ್ಟು ಅವಶ್ಯವಾದ ಕೆಲವರೇ ಮನುಷ್ಯರುಪ್ಪೇರು ಆದಿ ಸನಾತನ ದೇವದೇವತ ಧರ್ಮದ ವೃಕ್ಷ ಇಲ್ಲಿ ಅದುಕೊಂಡು ಬಾಕಿ ಮಾತಲ ವಿನಾಶ ಅದುಕೊಂಡು ಈ ಆದಿ ಸನಾತನ ದೇವದೇವತ ಧರ್ಮದ ಸ್ಥಾಪನೆ ಅವನೊಂದು ಪಣ ಸ್ವರ್ಗದ ಗೇಟ್ ದೆಪ್ಪುಡು 5,000 ವರ್ಷದ ಸುರುಕಿ ರೀತಿ ಸ್ವರ್ಗದ ಸ್ಥಾಪನೆ ಆದಿತ್ತಂದ್ರೆ ಮಸ್ತ್ ಧರ್ಮದ ವಿನಾಶರಾದಿತ್ತಂದ್ರೆ ಈ ಲಡೈನ ಕಲ್ಯಾಣಕಾರಿ ಲಡೈ ಬಂದು ಕನ್ನಡ ಇತ ನರಕದ ಗೇಟ್ ದಿತ್ತದಂದ್ರೆ 5 ಒಕ್ಕ ಸ್ವರ್ಗದ ಗೇಟ್ ದಿಪ್ಪುಡು ಸ್ವರ್ಗದ ಬಾಕಿಲು ಬಾಬನ ಮೂಲಕ ದೆಪ್ಪಡಾಪುಡು ನರಕದ ಬಾಕಿಲು ರಾವಣನ ಮೂಲಕ ದೆಪ್ಪಡಾಪುಡು ಬಾಬಾ ಆಸ್ತಿನ ಕೊರ್ಪೇರು ರಾವಣಿ ಶಾಪನು ಕೊರ್ಪೆ ಈ ಪಾತ್ರ ಪ್ರಪಂಚದಕ್ಕೆ ತೆರೆದಿದೆ ನಿಖಲು ಜೋಕ್ಲಿಗೆ ತೆರಿಪವು ವಿದ್ಯಾ ಮಂತ್ರಗಳ ಸಹ ಈ ದೇಹದ ಜ್ಞಾನನು ಇಷ್ಟಪಡತೇರು ಐ ನಿಖುಲೆ ಕೊರ್ರೆ ಸಾಧ್ಯ ಅನ್ನ ನಿಖಲು ಗುಪ್ತವಾದುಲ್ಲರು ನಿಖಲು ನೇರ್ಲ ಗುರುತು ಮಲ್ಪರ ಸಾಧ್ಯ ಇಚ್ಚಿ ನಿಖಲು ಯೋಗವಲೊಡ್ದು ನಿಖಲ್ನ ರಾಜ್ಯ ಭಾಗ್ಯನು ಪಡೆಯುವುದಿಲ್ಲರು ಲಕ್ಷ್ಮೀನಾರಾಯಣ ರೇಂಚ ರಾಜ್ಯ ಭಾಗ್ಯನು ಪಡೆಯುಂಡೇರು ಬಂದು ನಿಖಲು ತೆರೆಯುಂದರು ಇದಕ್ಕೆ ಶುಭಕಾರಿ ಕಲ್ಯಾಣಕಾರಿಯಾದಂದು ಕಂಡು ಬಾಬಾ ಬತ್ತದು ಮಾತೆರಲ್ಲ ಪಾವನಾದ ಮಲ್ಪೇರು ಕೃಷ್ಣನ ಮಾತೆರನಲ ಅಪ್ಪ ಬಂದು ಲೆಪ್ಪರೆ ಸಾತಿಚ್ಚಿ ನಿರಾಕರಣ ಅಪ್ಪ ಬಂದು ಲೆಪ್ಪಡಾಪನು ಈ ಬಾಬಾನು ನೆನಪು ಮಲ್ಪಡಾಪನು ಪಾವನೆರ್ಲ ಆವಡಾಪನು ವಿಕಾರನು ಅವಶ್ಯವಾಗಿ ಬಿಡಾಪನು ಭಾರತ ನಿರ್ವಿಕಾರಿ ಸುಖ ಧಾಮಾದಿತ್ತು ಇದೇ ವಿಕಾರಿ ದುಃಖ ಧಾಮ ಆದುಂಡು ಒಂಜಿ ಪೈಸೆಗಳ ಬೆಲೆ ಇಜ್ಜನ್ಲೆಕ್ಕಾದುಂಡು ಇಂದು ಡ್ರಾಮದ ಗುಂಪು ಆದುಂಡು ನಿನ್ನ ಬುದ್ಧಿಡು ಧಾರಣೆ ಮಲ್ತೊಂದು ಬೇತಕ್ಲೆಗ್ಲ ಮಲ್ಪೋಡ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ವಾಗ್ತಾದನ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗೆ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ವಂಚ ನೆನಪುರದೆ ಬಾಬನ ಕೆಕ್ಕಿಲ್ದ ಮಾಲೆ ಅವಡಾಪನು ಕರ್ಮನು ಮಲ್ತೊಂದು ಬಾಬನ ನೆನಪುಡಿತ್ತದು ಈ ಕರ್ಮಾಚೀತ ಅವಡಾಪನು ರಡ್ ಪುಣ್ಯಾತ್ಮರ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಡಾಪನು ದೇಹಾಭಿಮಾನವನ್ನು ಬಡ್ದು ದೇಹಿ ಅಭಿಮಾನಿ ಅವಡಾಪನು ವರದಾನ ತಮ್ಮ ಬುದ್ಧಿ ಪನ್ಪನ ಕಣ್ಣನ ಸ್ಪಷ್ಟ ಅಂಚನೆ ಸುರಕ್ಷಿತವಾದ ದಿವನ್ನಂಚಿನ ಮಾಸ್ಟರ್ ಜ್ಞಾನಪೂರ್ಣ ಶಕ್ತಿಪೂರ್ಣ ಭಾವ ಹೆಚ್ಚ ಜ್ಯೋತಿಷಿ ತನ್ನ ಜ್ಯೋತಿಷ್ಯದ ಜ್ಞಾನದ ದುಂಬು ಬರ್ಪುನಂಚಿನ ಆಪತ್ತುಲೇನು ತಿಳಿದು ಬಿಡ್ತಾರೆ ಅಂಚನೆ ನಿಖಲು ಜೋಕ್ಲು ಮಾಹಿರ್ದು ಬರ್ಪುನ ಪರೀಕ್ಷೆನ ದುಂಬಾದೆ ಪರಿಶೀಲನೆ ಮಾಡ್ತೊಂದು ಗೌರವಯುತವಾದ ತೇರ್ಗಡೆಯರೆಗಾದ ಬುದ್ಧಿ ಪಂಪನ ನಕ್ಷತ್ರನ ಸ್ಪಷ್ಟವಾದ್ದೇವಂತೆ ಒಕ್ಕ ಸುರಕ್ಷಿತವಲೆ ದಿನ ಕಳೆಯಲೆಕ್ಕನೆ ನೆನಪುದಾತನ ಶಾಂತಿದ ಶಕ್ತಿನ ಬುದ್ಧಿ ಮಲ್ಪಾರಂದಿತ್ತನ್ನ ಇನ್ನು ಎಂಚಿನ ಒಂದೊಂದು ಪಂಪನವು ದುಂಬಿ ತೆರೆದು ಬಿಡ್ಪುನು ಮಾಸ್ಟರ್ ಜ್ಞಾನಪೂರ್ಣ ಶಕ್ತಿಪೂರ್ಣ ಪರಂದಿತ್ತಂಡ ಏ ಪೊಗಲ ಸೋಲಾಯರ ಸಾಧ್ಯ ಸ್ಲೋಗನ್ ಪವಿತ್ರತೆನೆ ಹೊಸತನವಾದೊಂದು ಅಂಚನೆ ಜ್ಞಾನದ ಬುನಾದಿ ಇಂದುವೇ ಆದೊಂದು ಅವ್ಯಕ್ತ ಸೂಚನೆ ಮಹಾನಾಯರೆ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪೆ ಈಗಲ ಜೋಕುಲ್ನ ಚಲನೆಡು ಮಧುರತೆ ಬೊಕ್ಕ ಮನಸ್ಸುಡು ಬೇಹದ್ದದ ವೈರಾಗ್ಯ ಮೃತ್ಯುಪಡ್ ರೆಡ್ ಸ್ಮೃತಿ ತುಂಡ ಪಾಸ್ವಿತಾನರು ಆದಿರುತ್ತಾರೆ ಮಧುರತೆ ಬೊಕ್ಕ ನಮ್ರತೆ ಈ ವಿಶೇಷ ರಡ್ಡು ಧಾರಣೆಯದ್ದು ಸದಾ ವಿಶ್ವ ಕಲ್ಯಾಣಕಾರಿ ಮಹಾದಾನಿ ವರದಾನಿ ಆದಿರುತ್ತಾರೆ ಬೊಕ್ಕ ಸಹಜನೆ ಸ್ನೇಹದ ಪುರಾವೆ ಕೊರಳೆ ಚ ಓಂ ಶಾಂತಿ.